ಹೋಟೆಲ್ ಸ್ಟಾರ್ಟ್ ಒಂದು 21 ವರ್ಷ ಹೆಂಗು ಸಮಾಜಕ್ಕೆ ಏನು ಎಡ್ಡೆ ಕೊರಪ ಅವು ಹೆಂಗಲೇ ರಿಟರ್ನ್ ಎಡ್ಡೆ ಬರ್ತೀನಿ. ಓಕೆ ಮಧ್ಯಾಹ್ನದ ಬರ್ತು ಜೋರು ಬಡ ಒಂದಿತ್ತು ಅಂಚನೆ ಮುಲ್ಪ ಒಂಜಿ 30+ ಇಯರ್ ಒಂಜಿ ಹೋಟೆಲ್ ಉಂಟು. ಹೋಟೆಲ್ ಪುದರ್ ಶ್ರೀ ಕೃಪಾ ಪಂಡದ್ ಒಂದಲ ಹೋಟೆಲ್ ಬರೀ ನಿಗಲೆ ಮಸ್ತ್ ದೂರದಲ್ಲ ಇಚ್ಚಿ ನಮ್ಮ ಹೈವೇ ಬರ್ನಾಗ ಕಟ್ಪಾಡಿ ಜಂಕ್ಷನ್ ಇಡ ನಿಗಲು ಉಡುಪಿಡ್ದು ಉಳ್ಳಪ ಒಂದಿತ್ತರಡ ನಿಗಲು ರೈಟ್ ಸೈಡ್ಗೆ ತಂದು ಸರ್ವಿಸ್ ರೋಡ್ ಬತ್ತಾರಡ ಟುವರ್ಡ್ಸ್ ಕಾಪ್ ನಿಗಲಿಗೆ ಈ ಹೋಟೆಲ್ ತಿಕ್ಕುಂಡು. ಈ ಹೋಟೆಲ್ ಸ್ಪೆಷಾಲಿಟಿ ಏನ ಪಂಡ ಒಂದು ಹೋಟೆಲ್ ತೂವೇರಿಗೆ ಮಸ್ತ್ ಎಲ್ಯ ಮಾತ್ರ ಮೂಲ ತಿಕ್ಕುನ ಮೀನ್ ಪುರ ಉಂಡದೆ ಅವು ಮಸ್ತ್ ಮಲ್ಲ ಮಲ್ಲ ಅಂಚದು ಮುಲ್ಪ ಈನ ಪುರ ಉಂಡು ಅವು ಪೂರ ಫಿಶ್ ಟ್ರೈ ಮಲ್ಪುಗ ಅಂಚನೆ ಹೋಟೆಲ್ ಓನರ್ ಅಂತ ಗಮ್ಮತ್ ಪಾತಿರ್ಗ ನೆತ ಹಿಸ್ಟ್ರಿ ಏನ ಅಂತ ಕೇನ್ಗ ಸೊ ನಾನೇ ಅನಿಕಲ್ ಎನ್ಕಾ ಪೋಜಿ ಬಲೆ ಅರಿಶಾನೆ ಪಂಡೇರು ಎಂಕೋಸ್ಕರ ಸ್ಪೆಷಲ್ ಏನೋ ಪುರ ಮೀನ್ ಪುರ ಪಾಡ್ದೇರು ಆಯ್ತು. ನಾನು ಜಾಸ್ತಿ ಕಾಪನ್ ಪಡಿಸಿ ಎನ್ನಡ ಕಾಪೇರೆ ಅಂತ ಆಪುಜಿ ಹೆಂಗ್ ಗೊತ್ತುಂಡು ಕ್ಯಾಮರಾದ ಪಿರೋ ಐತಿನ ಜನಕ್ಲ ಕಾಪೇರೆ ಒಂದಿಜ್ಜಿ ಅಪ್ಪ ಮಂಡಿ ಹಿಡ್ಪುರ ನೀರು ಹರಿಯೋದುಂಡು. ಸೊ ಆಯ್ತು ಆರ್ಡರ್ ಮಲ್ಪುಗ ತಿಂದು ಏನ್ ಪನ್ಪೆ ಅಂತ ಒಣ ಸೆಂಚು ಅನ್ಪಂದೆ ಹರಿಶಣ್ಣ ಗ್ರೇವಿ ವೆರೈಟಿ ತಿಕ್ಕೊಂಡು ನನ್ಗೆ ಗೊತ್ತಾಂಡು ಹೂ ಮತ್ತು ಗ್ರೇವಿ ತಿಕ್ಕೊಂಡು ಸೊರಕೆ ಎಡೆ ಕಾಂಜಾಲ ಮಂಡೆ ತಾಟೆ ತಾಟೆ ಬೀನಿ ತಾಟೆ ಉಂಡು ತಾಟೆ ಅದೆಲ್ಲ ಓಕೆ ಒಂದು ಪೂರ ಗ್ರೇವಿನ ಲೈರ್ ಒಂದು ಕಣಕಡೆ ಒಂದು ದಿಕ್ಕೆಳ್ಳೆ ಮಲ್ಪನೆ ಯಜ್ಞ ಗೋವಿತಂ ಕರ್ಮ ಹಾ ಮಸಾಲೆ ಕೂಡ ಇಲ್ಲಡೆ ಕಡೆ ಉಂಟು ಇಲ್ಲದೆ ಮಸಾಲ ಸೊ ಹೆಲ್ದಿ ಸೊ ಮುಲ್ಪ ದಿನ ಬತ್ತಿದ್ದು ಮಧ್ಯಾಹ್ನ ಬೈಯ ಉಣಸ್ ಮಾಡ್ತಾರೆ ದಾಲ್ ಪ್ರಾಬ್ಲಮ್ ಇಲ್ಲ ಉಂಟು ಫೀಲ್ ಹರಿಶಣ್ಣನ ಒಂದು ಸ್ಮೈಲ್ ಉಂಟದೆ ಆ ಸ್ಮೈಲ್ ಬೊಕ ಮುಲ್ತ ಉಣಸ್ ಬಂಜಲ್ ಅಂಜಲ್ದ ಗ್ರೇವಿ ಕೊಡ್ತೀರಿ ಅಂಜಲ್ ಗ್ರೇವಿ ದೊಟ್ಟು ನಮ್ಮ ಟ್ರೈ ಮಾಡ್ತದ ಟೇಸ್ಟ್ ಮಾರಿ ಲಾಯ್ಕೊಂಡು ಅಂಜಲ್ದ ಗ್ರೇವಿ ತಿನ್ಲಕ್ಕನೆ ಯಾವೊಂದುಂಟು. ಸೊ ಒಂಜಿ ಮೀನ್ದ ಹೋಟೆಲ್ ಫಿಶ್ ಫ್ರೈ ಏತ್ ಇಂಪಾರ್ಟೆಂಟ್ ಮೀನ್ದ ಸಾರ್ಲ ಆತ ಇಂಪಾರ್ಟೆಂಟ್ ದಾಯಪಂಡ ನಮ್ಮ ಈ ಬಾಯ್ಲ್ಡ್ ರೈಸಿಗೆ ಈ ಫಿಶ್ದ ಏನ ಮೀನ್ದ ಸಾರು ಉಂಟದೆ ಐಕ್ ತಾಗಿಲಕ್ಕ ಬೊಕ ಓಲೆ ಇಚ್ಚಿ ಕೊಂಚ ಅದು ಒಂದು ಎಡ್ಡೆ ಕಾಂಬಿನೇಷನ್ ಈ ಅಂಜಲ್ದ ಸಾರ್ಲ ಒಂದು ತಾಟೆನಾ ಸೊ ತಾಟೆದ ಒಟ್ಲ ಟ್ರೈ ಮಲ್ಪುಗ ಓ ನೆಕ್ಸ್ಟ್ ಲೆವೆಲ್ ಹಿಂಗೆ ಒಂದಿಷ್ಟ ಆದಿತ್ತು ಇದೇನು ಮೇರೆ ಒಂದು ಪಡಿಬೇಕ ಒಂದಿಷ್ಟ ಹೊಂದುಂಡು ಫಿಶ್ ಸಾರ್ದ ಫಿಶ್ ಟೇಸ್ಟ್ ಜಾಸ್ತಿ ಆಯ್ತು. ಮೀನು ಮಸ್ತ್ ಮಸ್ತ್ ಫ್ರೆಶ್ ಉಂಟು. ಸೊ ಏನು ಎಕ್ಕಡೆ ನಿಗಂಡ ಪಂಡೆ ಹೋಟೆಲ್ ಎಲ್ಲಿ ಆದಿಪ್ಪು ಆಂಡ ಫಿಶ್ ಮಲ್ಲ ಮಲ್ಲ ಮುಖ ಆತೆ ವೆರೈಟಿಲ ಉಂಡು ಮುಲ್ಪ ಈಗ ಒಂಜಿ ವಿಸಿಟೆಡ್ ಒಂದು ಮಾತು ಟ್ರೈ ಮಾಡ್ತಾರೆ ಒಂದು ಈಗ ಅಟ್ಲೀಸ್ಟ್ ಒಂಜಿ 3-4 ಸರ್ತಿ ಅನ್ನೋದು ಬರಡ ಮೂತ ಪೂರ ಫಿಶ್ಲ ಟೇಸ್ಟ್ ಮಾಡ್ಪಡೋಣ ಟ್ರೈ ಅಂಜಲ್ ಟ್ರೈ ಮಾಡ್ಬೋದಾ ತಾರೆದೆಣ್ಣೆ ಫ್ರೈ ಮಾಡಿದೆ. ಸೊ ಅಂತೂ ಸ್ಮೆಲ್ ಅಂತೂ ಸೂಪರ್ ಫ್ರೈಲ ಬೆಚ್ಚ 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 ಕೊಡ್ತೀರಿ. ಸೊ ಫ್ರೈ ಬೆಚ್ಚ ಬೆಚ್ಚ ತಿನ್ಪಿನ ಒಂದು ಮಜಾನೇ ಬೇತೆ. ಕರೆಕ್ಟ್ ಫ್ರೈ ಆಯ್ತು ಮೀನೆಲ್ಲ ಮಸ್ತ್ ಫ್ರೆಶ್ ಉಂಟು. ಸ್ವಲ್ಪ ಹೆಂಗೇನೆ ಓಕೆ ಒಂದು ಎಟ್ಟಿಯಾ ಸೊ ಎಟ್ಟಿ ರವಾ ಫ್ರೈಯಾ ಓ ಬೆಚ್ಚ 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 ಸೂಪರ್ ಹಾಟ್ ಎನ್ನ ಲೆಕ್ಕ ಎಟ್ಟಿಲ್ಲ ಮಾಡಬೇಕು ಆರೆದೆಣ್ಣೆಡು ಫ್ರೈ ಮಾಡಿದಿನ ಎಟ್ಟಿ ರವಾ ಫ್ರೈ
ಮಸ್ತ್ ಥ್ಯಾಂಕ್ಸ್ ಇದೆ ಭಾಳ ಹೋಗುತ್ತೆ ಇಟ್ಟಿಲ್ಲ ಕರೆಕ್ಟ್ ರೋಸ್ಟ್ ಅದು ಒಂದಷ್ಟು ಭಾಷೆ ಹೋಗಿತ್ತು ಸೊ ಇರೇ ತೊಗೊಂಡು ನಿನಗೆಲ್ಲ ಗೊತ್ತಾಪಣ್ಣು ಸೊಂಜಿ ಮೂಜಿ 4 ಟೈಪ್ದ ಫಿಶ್ ಎಂಕಲ್ ಟ್ರೈ ಮಾಡ್ತಾಂ ಆರ್ಪಲ್ಲಕ A to Z ಫಿಶ್ ಉಂಟು ಅವು ಇನ್ನು ಒಂಜೆ ದಿನ ತಿನ್ರಾಗ ಆವಂದ ಎಂಕಲ್ಲ ಸೊ ಅದಕ್ಕೋಸ್ಕರ ಗುಡಿನ ಸರ್ತಿ ಬರ್ಪ ಸೊ ನಿಗೆಲ್ಲ ಬಲ್ಲೆ ಸೊ ಮುಲ್ಪದ ಫುಡ್ ಟೇಸ್ಟ್ ಮಲ್ಪ್ಲೆ ಬೊಕ್ಕ ನಿಗೆಲೆಗೆ ಎಂಚ ಆಂಡ್ ಅವೆನ್ ಶೇರ್ ಮಲ್ಪ್ಲೆ ಎಂಕಲ್ ನೋಡ್ತಿಡು ಹರ್ಷ ನಮಸ್ಕಾರ. ನಮಸ್ಕಾರ. ಏತು ವರ್ಷ ಹರ್ಷ ನೀವು ಹೋಟೆಲ್ ಸ್ಟಾರ್ಟ್ ಮಾಡ್ತದೆ? ಹೋಟೆಲ್ ಸ್ಟಾರ್ಟ್ ಮಾಡಿ 21 ವರ್ಷ. ಏನು ಮಿತ್ತುಂಟು 21 ವರ್ಷ ಓಕೆ. ಮೂಲದ ಸ್ಪೆಷಾಲಿಟಿ ಏನ? ಓ ಮತ್ತು ಮೀನು ತಿಕ್ಕು ಮೀನು ಬಣ್ಣ ಪೂರವಾಗಿ ಎಲ್ಲ ಒಪ್ಕೊಂಡು ಹೆಂಗು ಗಿರ ಗಿರ ಬಣ್ಣ A to Z ಬಂದು A to Z A to start is that ಅಡ ಮೀನು ಅಂಜಾಲು ಬೀಟ್ ಬಂಗುಡೆ ಅಂಜ ಬೀಟ್ ಕೆಲವು ಮೀನು ಲುಪ್ಪು ಅಂಜ ಜಡ್ಡು ಮುಟ್ಟಲ ಮೀನು ಲುಪ್ಪು. ಓಕೆ. ಸೊ ಒಂದು ವಾರದ 7 ದಿನ ಓಪನ್ ಇಪ್ಪುಡ 5 ತರ ರಜೆ ಒಪ್ಕೊಂಡು ಬೊಕ್ಕ ಬೇತೆ ಪೂರ ವೀಕ್ ಡೇ ಪೂರ ಒಪ್ಕೊಂಡು. ಓಕೆ. ಮಧ್ಯಾಹ್ನ ಬೊಕ್ಕ ಬೈ 2 ಬರ್ತಲದಿಕ್ಕೆ ಇದು 8 ಗಂಟೆಗೆ ಉಣ ಸ್ಟಾರ್ಟ್ ಆಪುನು 12 ಕಾಲೇ ಸ್ಟಾರ್ಟ್ ಇದೆ. ನಾನ್ ವೆಜ್ ತಿನ್ಪಿನಗಳಿಗೆ ಮುಲ್ಪ ಏನ ಮತ್ತೆ ಉಂಡು ಫಿಶ್ ಉಂಡು ಚಿಕನ್ ಉಂಡು ಫಿಶ್ ಮಾತ್ರ. ಓಕೆ. ಫಿಶ್ ಮಾತ್ರ ಫಿಶ್ ದೇನ ಪೂರ ಉಂಡ ಪೂರ ಜೆಂಜಿ ಬೊಕ್ಕ ತಾಟೆ ತೊರಕೆ ಮುಲ್ತ ಫೇಮಸ್ ಮೀನ್ದ ಐಟಮು ಪಂಡ ಮಸ್ತ್ ಜನ ಜಾಸ್ತಿ ಕೇನ್ ನಂಚಿನ ಅಂಜಾಲ್ ಮಾತ್ರ ಅಂಜಲ್ ಏನ ಮಾತ ತವ ಫ್ರೈ ರವ ಫ್ರೈ ಅಂಚ ಪುರ ಅಂಜಲ್ ರವ ಓಕೆ. ಒಂದಿಸ ಮೂಲೆಲ್ಲ ವೆಜ್ ಬತ್ತಂಡ ವೆಜ್ ದಗಲ ದಾಲ್ ಉಂಡ ವೆಜ್ ಡೈಲಿ ದಾಲ್ ರೈಸ್ ಪುರ ಒಪ್ಕೊಂಡು ಮುಲ್ಪ ಆಕ್ಚುಲಿ ಬೋರ್ಡ್ ಮೇರೆ ಎಲ್ಲಿಯ ಪಾಡ್ದೇರು ಆನ ಮೇರೆ ಪನ್ಪೇರು ಅಡ್ವರ್ಟೈಸ್ಮೆಂಟ್ ಏನ ಪಂಡ ಮುಲ್ಪ ಬತ್ತದ ಏರು ಒಣಸ್ ಮಲ್ಪೇರು ಅಗಲ್ಪೋದು ಕೂಡ 4 ಜನಕ್ಕೆ ಪನ್ಪೇರ್ಗೆ ಅವೇ ಅಡ್ವರ್ಟೈಸ್ಮೆಂಟ್ ಅಂದು ಸೊ ಐಕಿರ್ ಮಿತ್ತದ ಬೋರ್ಡ್ ಓಲ ಪಾಡ್ದೆ ಸೈಡ್ ಒಂಜಿ ಬೋರ್ಡ್ ಮಾತ್ರ ಬೋರ್ಡ್ ಪಾಂಡ ಏನ ಹೊಸ ಗಿರಾಕಿ ಬರ್ಪೇರದೆ ಹೊಸ ಗಿರಾಕಿ ಕೆಣೊಂದು ಒಪ್ಪೇರು ಐಕೇತೆ ನೆಕ್ಕೇತೆ ಅವೇನ ಒಂದೇನಂತ ಅಂಡ ರೆಗ್ಯುಲರ್ ಬರ್ಪಿನಾಗಲ್ಲ ಅಂಚೆತ ಅಗಲೆ ಗೊತ್ತುಪ್ಪು ನಾ 3 ಇಂಚಿನೇ ಉಪ್ಪುಂಡು ఒక ಗಿರಾಕಿಲೆಗೆ ಅಂಕುಲ್ಕೇಂದು ಅಗಲ್ಕೇಂದು ಎಂಕುಲ್ ಕೊರ್ಪಿನತಿ ಅಂಕುಲೆ ಕೊಣ ಕೊರ್ಪತ ಅವೇ ಆಗಲೇ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂಚ ಬೇತೆ ಕಡೆ ಬರ ಗಿರಾಕಿ ಕಸ್ಟಮರ್ ಕೇನ್ನತ ಏನಕೇನು ವೇರ್ ಅವು ಏನೋ ಬರೋಣ ಎಂಕುಲ್ ಗಿರಾಕಿ ತೂಯಿ ಕೊಡ್ಲೆ ಗಿರಾಕಿಗೆ ಏನೋ ಬೋರ್ಡ್ ಎಂಕುಲ್ ಒಂಜಿ ಅಂದಾಜು ಮಲ್ಪ ಬಕ ಕೊರ್ಪ ಬಕ ಓ ಸೀಸನ್ ಓ ರೇಟ್ ಕಮ್ಮಿ ಉಂಟು ಐತ ಪ್ರಕಾರ ಎಂಕುಲ್ ಕೊರ್ಪ ಯದಾಗಲ ಒಂಜಿ ರೇಟ್ ಮಲ್ಪುಜ ಕಮ್ಮಿ ಇತ್ತನ ತುಂಬಾ ಕಮ್ಮಿಡಿ ಕೊರ್ಪ ಜಾಸ್ತಿ ಇತ್ತನ ಅಂತೆ ಜಾಸ್ತಿ ಕೊರ್ಪ ಅಂತ ಅವು ಒಂಜಿ ಗಿರಾಕಿಗೆ ಪ್ಲಸ್ ಪಾಯಿಂಟ್ ಆಗಲೇ ಏನು ಗೊತ್ತಾಪುಂಡು ಆಗಲೇ ಅಂಜಾಲು 10-20 ರೂಪಾಯಿಗೆಲ್ಲ ಕೊಡ್ತೀನಿ ಉಂಟು 100 ರೂಪಾಯಿ ಕೊಡ್ತೀನಲ್ಲ ಉಂಟು ಅಂಜ ಕಮ್ಮಿ ತಿಂಡ ಕಮ್ಮಿ ಕೊಡ್ಪ ಕಾಸ್ಗೋಸ್ಕರ ಕೆಲಸ ಉದ್ಯೋಗ ಬಂಡ ಏನು ಗೊತ್ತಿಲ್ಲ ಉದ್ಯೋಗ ಬಂಡ ಉತ್ ಬಂಡ ಶ್ರೇಷ್ಠತನ ಪೋಪಿನ್ ಮನುಷ್ಯ ಶ್ರೇಷ್ಠತನ ಪೋಪಿನ್ ಕಾಸು ಮಾತಿರ ಮಲ್ಪನತ್ತು ಬಕ್ಕ ವ್ಯಾಪಾರ ಬಂಡಲ ವ್ಯಾಪಂಡ ಎಂಕುಲ್ ಸ್ಪ್ರೆಡ್ ಮಲ್ಪುಂಡು ವ್ಯಾಪ ಕೊಡಿ ಕಡೆ ಹಾಪಿ ಪಾರ್ ಬಂಡ ಐಟ್ ಎಂಕುಲ್ ಪಾಸ್ ಆದ್ ಕೋಡು ಪೈಲ ವರವಲ್ಲಿ ಅವು ವ್ಯಾಪಾರ ಅವು ಮೀನಿಂಗ್ ಕರೆಕ್ಟ್ ಏರಿಯಾ ಗೊತ್ತುಪ್ಪುಂಡು ಆ ಕರೆಕ್ಟ್ ಉದ್ಯೋಗ ಎಡ್ಡೆ ಕ್ವಾಲಿಟಿ ಕೊರಂಡ ಇರ್ ಜನಕ್ಕೂ ನಾಡೊಂದು ಬರ್ಪೇರ್ ಬಂಡ ಎಡ್ಡೆ ಕೊರಂಡ ಅವೇ ಫೀಲ್ಡ್ ಉಡುಪ್ಪ ಹೆಂಗು ಸಮಾಜಕ್ಕೆ ಏನು ಎಡ್ಡೆ ಕೊರಪ ಅವು ಹೆಂಗಲೇ ರಿಟರ್ನ್ ಎಡ್ಡೆ ಬರ್ಪುಣ ಡಬಲ್ ಅಂದತ್ತ ಅವು ಎಡ್ಡೆ ಕೌಂಟ್ ಇಂಚ್ ಡಬಲ್ ಬಂಡ ಕೌಂಟ್ ಅನ್ಕೌಂಟ್ ಅವು ಮುಲ್ಪದ ಬ್ರ್ಯಾಂಡ್ ಅಂಬಾಸಿಡರ್ ಮೇರೆ ಒಂದು ಬ್ಯಾಕ್ ಗ್ರೌಂಡ್ ಬರಡೆ ಸೊ ಈ ಹರೀಶ್ ಅನ್ನೇ ಈ ಹೋಟೆಲ್ ಬ್ರ್ಯಾಂಡ್ ಅಂಬಾಸಿಡರ್ ಪನಲ್ಲಿ ಓನರ್ ಕಮ್ ಬ್ರ್ಯಾಂಡ್ ಅಂಬಾಸಿಡರ್ ಹೋಟೆಲ್ ಬರ್ಪಿನ ಗಿರಾಕಿನಾಗಲ್ ಬರ್ತದ ಮೂಲ ಮೀನ್ ಕೇನು ಚೇರು ಹರೀಶ್ ಅನ್ನೇ ಆಗಲ್ಲ ಮೋನೆ ತೂದೆ ಆಗಲ್ಲ ಓ ಮೀನ್ ತಿನ್ಪೇರು ಬಂದು ಆರೇ ಡಿಸೈಡ್ ಮಾಡ್ತದೆ ಕೊರ್ನೆ ಮೀನ್ ತಿಂದು ಹೋಪೇರು ಬೊಕ ನನೊಂಜಿ ಸ್ಪೆಷಾಲಿಟಿ ಏನ ಪಂಡ ಈ ಹೋಟೆಲ್ದ ಬೇತೆ ಬೇತೆ ಹೋಟೆಲ್ ಇರೇಗ ಅಂಜಾಲಂಡ ಇಂಚಿ ಇದೇ ರೇಟ್ ಯಾಪಲ್ಲ ಇಪ್ಪುಂಡು ಮೇರ ಅಂಚತ್ ಮೇರ ಆ ಸೀಸನ್ ಅಡಿ ಈನ ರೇಟ್ ಉಂಡು ಐತ ಪ್ರಕಾರ ರೇಟ್ ಪಾಡ್ವೇರು ಒಂಜಿ ಫಿಶ್ ತಿಂತಿನ ಸ್ಯಾಟಿಸ್ಫ್ಯಾಕ್ಷನ್ ಮುಲ್ಪ ಫುಲ್ ದಿನ ಜನಕ್ಲೇನ ಮೋನೆಡ ಮಕ್ ತೋಜಂಡು.
ನಮ್ಮೊಟ್ಟು ಕೆಲವು ಹ್ಯಾಪಿ ಕಸ್ಟಮರ್ನಗಳು ಈ ಹೋಟೆಲ್ಗೆ ರೆಗ್ಯುಲರ್ ಅದು ಬರೋದಿಪ್ಪನಗಡ ಅಗಲ ಬಾಡಿಕೆಯಿಂದ ಈ ಹೋಟೆಲ್ದ ಬಗ್ಗೆ ಸರ್ ನಮಸ್ತೆ ನಮಸ್ಕಾರ ಏನಪ್ಪದಾರೆ ಇನ್ನು ಉತ್ತಮ್ ಬಂದೆ ಸೊ ಉತ್ತಮ మీరు ఏ సమయం ఈ హోటల్కి ఉనస బరందుల్ల ನಮ್ಮ ಉಡುಪಿ ಕೋಣಪುರ ಮುಲ್ಪ ಒನಸ್ ಮಂತೆ ಬೋಪನ್ ಕುಡ್ಲಾರ್ದು ಬರ್ಪುಂಡು ನಮ್ಮ ಏನು ಕುಡ್ಲಾರ್ದು ಬರ್ಪೇನು ಸೊ ಕುಡ್ಲಾರ್ದು ಉಡುಪಿಗೆ ಯಾಪ ಬರ್ಪಾರ ಆ ಟೈಮ್ ಇಡೆಗೆ ಬರ್ಪಾರ ಮುಲ್ಪ ಒನಸ್ ಮಂತೆ ಬೋಪುಂಡು ಎಪ್ಪನ ಓಕೆ ಸೊ ಈ ಕುಡ್ಲಾದ ಅವೇರು ಪೋದಿ ಕುಡ್ಲಾರ್ದು ಉಡುಪಿ ಮುಟ್ಟದ ಕೆಲವು ಮೀನು ಹೋಟೆಲ್ ಪೋದಿ ಬರತ್ತೆ ಸೊ ಏನ ಸ್ಪೆಷಾಲಿಟಿ ಇದೆ ಆ ಹೋಟೆಲ್ಗಳ ಈ ಹೋಟೆಲ್ಗಳ ಮುಲ್ತ ಮೀನು ಟೇಸ್ಟ್ ಸೂಪರ್ ಉಂಡು ಬೊಕ ಚೀಪ್ ಅಂಡ್ ಬೆಸ್ಟ್ ಮುಲ್ತ ಬದಿತ ರಾಜ್ಯ ಕೇರಳದ ಒಂದು ಜನ ಉಳ್ಳೇರು ಆರ್ ಇತ ನಮ್ಮಾರೆ ಮುಲ್ತಾರೆ ತುಳು ಪೂರ ಬರ್ಪುಣರೆಗೆ ಸೊ ಆರ್ಲ ರೆಗ್ಯುಲರ್ ಅದಿಡಿ ವಿಸಿಟ್ ಮಲ್ಪೇರ್ಗೆ ಸೊ ಅರಡಕ್ಕೆ ಏನ್ಗ ಈ ಹೋಟೆಲ್ ಬಗ್ಗೆ ಸರ್ ನಮಸ್ತೆ ಇರಪುದರ್ ಯಾನ್ ಚೇತನ್ ರಾಜ್ ಬಂದು ಓಕೆ ಇರ್ ಮೂಲತಃ ಯಾನ ಮೂಲತಃ ಕುಂಬ್ಳೆ ಕಾಸರಗೋಡು ಎಂಕ್ ಮೂಲೆ ಒಣಸ್ ಮಂತ್ ಬೋಪನೆ ಹೆಡ್ ಆಪನ್ ಮೂಲ ಒಣಸ್ ನಿಮ್ಮ ಹೆಸರು ಲೋಕೇಶ್ ಅಂತ ಹೇಳಿ. ಓಕೆ ನೀವು ಎಷ್ಟು ವರ್ಷದಿಂದ ಇಲ್ಲಿ ಬರ್ತಿದ್ರಿ ನಾವೊಂದು ಲಾಸ್ಟ್ 1 year ಇಂದ ಬರ್ತಾ ಇದ್ದೀವಿ. ನಾವು ಯಾವಾಗಲೂ ಉಡುಪಿ ವರ್ಕಿಗೆ ಬರುವಾಗ ಇಲ್ಲಿ ಬಂದು ಊಟ ಮಾಡಿ ಹೋಗ್ತೀವಿ. ಓಕೆ ಒಳ್ಳೆ ಇರುತ್ತೆ ಇಲ್ಲಿ, ಫುಡ್ ಎಲ್ಲ ಒಳ್ಳೆ ಇದೆ ಮತ್ತು ಗ್ರೇವಿ ಕೂಡ ಒಳ್ಳೆ ಇರುತ್ತೆ, ಮತ್ತೆ ಮಜ್ಜಿಗೆ ಕೂಡ ಸೂಪರ್ ಇದೆ. ಸೊ ಫಸ್ಟ್ ಹರೀಶಣ್ಣಗೆ ಮಸ್ತ್ ಥ್ಯಾಂಕ್ಸ್ ಮಾಡೋದು, ಭಾರಿ ಶೋಕದ ಉಣಸ್ ಕೊಡ್ತೇವೆ, ಮಸ್ತ್ ಜನ ಬಂದಿತ್ತೇವೆ ಮುಲ್ಪದ ವಿಡಿಯೋ ಮಲ್ಪೇರಿಗೆ ಆಂಡ ಎಂಗೆ ಇಡೇ ಬರ್ತದೆ ಉಣಸ್ ಮಲ್ತಿ ಬೊಕ್ಕ ಈ ಹೋಟೆಲ್ದ ಸ್ಪೆಷಾಲಿಟಿ ಏನ ಬಂದ ಅರ್ಥ ಅಂದ್ರೆ ಫಸ್ಟ್ ಆಫ್ ಆಲ್ ಎಂಕಲ್ ತಿಂತಿನ ಏನ ಗ್ರೇವಿ ಉಂಟು ಫಿಶ್ದ ಗ್ರೇವಿ ಅವೇನು ಪೂರ ಮೊಗಲು ದಿಕ್ಕೇಳೆ ಮಲ್ಪನು ಅವು ಮುಲ್ತಂಜಿ ಮಲ್ಲ ಸ್ಪೆಷಾಲಿಟಿ ఒక మొగలు యూజ్ మల్పేరుతులే అవి పూర తారద ఎన్నడే మొగలు ఫ్రై మల్పనే ఇప్పుడు పూర తారద ఎన్నెనే యూజ్ మల్పేరు అవేడు పక్క మసాలా అವು ಫ್ರೈಗೆ ಯೂಸ್ ಮಲ್ಪನ ಮಸಾಲ ಉಂಡ ಅವು ಇಲ್ಲಡೆ ರೆಡಿ ಮಲ್ತು ಬಸಾರ್ ಪಿನ್ ಪಂಡೇರು ಮೇರೆ ಬೊಕ ಉಪ್ಪಡ್ಲ ಮೇನ್ ಅದು ಉಪ್ಪಡು ಅವು ಕುಕ್ಕದ ಅವೋ ಸೀಸನ್ ಅವೋ ಇಪ್ಪುಡ ಓಕೆ ಸೊ ಉಪ್ಪಡ್ಲ ಸೀಸನ್ ತಕ್ಕ ಚೇಂಜ್ ಆಪುಂಡು ಮಟ್ಟುಗುಳ್ಳ ಡೈಲಿ ಕೈ ಬೆಚ್ಚಾದುಪ್ಪುಂಡು ವಾರಡು 4 ದಿನ ಉಪ್ಪುಂಡು ಓಕೆ ಸೊ ತರಕಾರಿಡು ಮಟ್ಟುಗುಳ್ಳದ ಕೈಪು ಸೊ ಮುಲ್ಪನೆ ಬಾರಿ ಫೇಮಸ್ ಗೊತ್ತಿತ್ಲಕ ಉಡುಪಿದ ಮಟ್ಟುಗುಳ್ಳ ದೇಶ ವಿದೇಶಡ್ಲ ಫೇಮಸ್ ಆ ಮಟ್ಟುಗುಳ್ಳೋಡೆ ಆ ತರಕಾರಿ ಕೈಪ್ ಮಲ್ದೇರು ಅಂಚನೆ ವೆಜ್ಜಿ ಬತ್ತಿನಗಳಿಗೆಲ್ಲ ದಾಲ್ಲ ತಿಕ್ಕೊಂಡು ಮುಲ್ಪ ಅವೇಡ್ಬೇಕ ನನ್ನ ರಡ್ಡು ಇಂಪಾರ್ಟೆಂಟ್ ಪಾಯಿಂಟ್ ಏನ ಬಂಡ ಹರೀಶಣ್ಣನ ಒಂದು ಎಡ್ಡೆ ಮನಸ್ಸು ಒಕ್ಕೊಂಜ ಯಾರನ್ನ ಬಾರಿ ಪೊರ್ಲೋದು ಅಂತ ತಿಳ್ಕೆ ಸೊ ಒಂದು ಈತ್ ಪೂರ ಒಟ್ಟಾಂಡ ಮುಲ್ತ ಬತ್ತದು ಉಣಸ್ ಮಲ್ತು ಮೂಲ್ ಬತ್ತದು ಉಣಸ್ ಮಲ್ತು ಪೋಯಿನಗಲೆಗಂತೂ 100% ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂಡು ಸೊ ಎಂಕಲ್ ಮಾತ್ರ ನಿಗಿಲ್ಲ ಬಲ್ಲೆ ಈ ಹೋಟೆಲ್ ಉಣಸ್ ಮಲ್ಪಲೆ ಹರೀಶಣ್ಣನೊಟ್ಟು ಕುಶಲ್ ಗಮ್ಮತ್ ಪಾತಿರ್ದು ಬೊಕ್ಕ ನಿಗಲಿಗೆ ಏನು ಅನ್ಸು ಈ ಹೋಟೆಲ್ದ ಬಗ್ಗೆ ಕಮೆಂಟ್ ಮಲ್ಪಲೆ ಸೊ ಇದ ಮಟ್ಟ ಈ ವಿಡಿಯೋ ತೋಯಿನೈಕ್ ಮಾತೆರೆಗ್ಲ ಅಂಜಿ ಥ್ಯಾಂಕ್ಸ್ ಬನ್ನಿ ಹರೀಶಣ್ಣ ಥ್ಯಾಂಕ್ಸ್ ಮಾತೆರೆಗ್ಲ ಧನ್ಯವಾದ ನಮಸ್ಕಾರ ಇರೇಗ್ ಮಲ್ಲ ಥ್ಯಾಂಕ್ಸ್ ಹೇಳಿದ್ರು ಸಚಿನ್ ಅವು ಮೇನ್ ಬಂಡ ಸಚಿನ್ ಒಂಜಿ ವರ್ಲ್ಡ್ ಫಿಗರ್ ಅವ ಎಂಕಲ್ ನನ್ನ ಅರೆಗೆ ನೋಬೆಲ್ ಸಿಕ್ಕನ ಮುಟ್ಟಲ್ಲ ಆರು ವರ್ಕ್ ಮಲ್ಪೊಂದಿ ಬಿಡು ಅವ ಎಂಕಲ್ಲ ನೋಬೆಲ್ ಕೊರ್ಕ ಅವೈಟ್ ಕೊರ್ಪೇನ್ ನೋಬೆಲ್ ಸಿಕ್ಕನ ಮುಟ್ಟ ಅಂದು ವಾ ವಿಷಯ ನೋಬೆಲ್ ಕೊರ್ಪೇನ್ ಆರ್ನ ಒಂಜಿ ಅವು ದೇಶ ಸೇವೆ ಆರ್ನ ಬೇತೆ ಬೇತೆ ರೀತಿ ಅವಂದು ಉಪ್ಪುಂಡು ಕಂಟ್ರಿಗೆ ನೋಟ್ ಮಲ್ತ ನೋಬೆಲ್ ಒಂಜಿ ಮರತಲಕನಿ ಪ್ರತಿ ವರ್ಷ ಎಲ್ಲ ಏನಾಂಡು ಒಂಜಿ ಫಲ ಕೊರೊಂದಿ ಉಪ್ಪುಂಡು ಅಂತ ಸೊ ಅಂಚನೆ ಏನಿತ ಈ ವಿಡಿಯೋ ಶೂಟ್ ಮಾಡ್ತೀನಿ ಸಚಿನ್ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅರ್ನೊಟ್ಟು ನಮ್ಮ ಮೈಂದ ಪಂಡೆ ಒಳ್ಳೆಯದು ಯಾಪಲ್ಲ ಬ್ಯಾಕ್ ಸಪೋರ್ಟ್ ಅದು ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ನೆನೆಪಡು ವಿಡಿಯೋ ಹಿಂಗೆಲ್ಲ ಕರಾವಳಿ ಪೀಪಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಬೊಕ್ಕ ಕಮೆಂಟ್ ಮಲ್ಪ್ಲೇ ಬೊಕ್ಕ ಬೆಲ್ ಐಕಾನ್ ನೆನೆಪಡೋತ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಬಾಯ್